ಹಾಂ ಪೋಲಿ ಗುಡ್ಡೆ ಪೋಯಿ ಎಲ್ಲ ಬಲ್ಲಿ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಒಂಜಿ ವ್ಲಾಗ್ ಮಲ್ಪುಗ ಬಂದು ಇಂಚನೆ ಇಲ್ಲದನೆ ಒಂಜಿ ವ್ಲಾಗ್ ನನ್ನ ನಿಗಲ್ಲೊಂಜಿ ಮುಲ್ಲೊಲ್ಲೆದಲೆ ದುವಿನ ಏತು ಜನ ಫ್ಯಾನ್ ಉಲ್ಲೆರ್ ಗೊತ್ತುಂಡೆ. ಹ್ಞೂ ದುವಿ ಪಂಡ ಮಸ್ತ್ ಇಷ್ಟಗೆ ದುವಿ ಪುಚ್ಚೆ ಇಷ್ಟಗೆ ದುವಿ ಬಿಸ್ಕಿಟ್ ತಿನ್ನೋದಿಲ್ಲಿ. ಕಾಂಡೆ ಸಜ್ಜಿಗೆ ಮಲ್ದಿತ್ತೆ ಅಂಚನೆ ಇಲ್ಲಡು ಸುಮಾರು ಕೆಲಸ ಮಾತಾಂಡು. ಅಂಚನೆ ಮಸ್ತ್ ದೊಂಬುಲ ದೊಂಬು ಪಂಡ ನೆತ್ತಿಗ್ ದರ್ಪುಂಡು. ಆ ನಮ್ನಿದಲ ಒಂಜಿ ದೊಂಬು ಇಟ್ಟದ ದೊಂಬುಡು ಎಂಚ ಉಂಡು ಪನ್ನಗ ಇದೇ ಪೋಯಿಪೆಟ್ಟಿಗೆ ಇಲ್ಲ ಬರ್ನಗ ಇಡೀ ಮಂಡೆ ತಿರ್ಗಿಲಕ್ಕನೆ ಆಪುಂಡು. ಆತಲ ಒಂಜಿ ಚುಟಿ ಉಂಡು ದೊಂಬು. ಬೊಕ ಒಂತೆ ಮೋಡ ಮುಗಲ್ಲ ಉಂಡು ಅಂಚಾದಂತೆ ಉರಿ ಉಂಡು. ಪೂರ ಗಿಡಕುಲು ಮಾತ ಡೀಗಿ ನುಂಗುದಿಲಕ್ಕ ಆತುಂಡು. ನನ್ನಂತೆ ಸಮಯ ಪೋಂಡ ಪರ್ರೆ ನೀರುಗ್ಲ ಮಸ್ತ್ ಪರದಾಡಾವು ನಮ ದಾಯೆ ಪನ್ನಗ ಇತ್ತದ ದೊಂಬು ಆತು ಚುಟಿ ಉಂಡು. ಈ ದೊಂಬುಗು ಗುಡ್ಡೆಡುವಂತೆ ಈ ಬಟ್ಟಿಲೇಡುವಂತೆ ನೀರು ಪೂರ ಪಾಡುಗ ಪಂದ್ ಎದಲ ಪಾಡುವ ಎಂಕುಲು ಅಂಚಾದ್ ಈ ಪಕ್ಕಿಲೆಗ್ ಮಾತ ಪಾಪ ಪನ್ಪಿನಿ ಐಕ್ಲೆಗ್. ನಮಕ್ ಏತ್ ಬಾಜಲ ಆಪುಂಡು ಐಕ್ಲೆಗ್ ನೀರಿಜ್ಜಿಡ ಸೈತೆ ಪೋವ. ಐಕಾತ್ರ ಗುಡ್ಡೆಡುವಂತೆ ನೀರು ಯಾನ್ ದಿವರೆ ಉಂಡು ಬಲ್ಲೆ ನಿಗುಲ್ಲ ಇಟ್ಟು ಲೆತ್ತಲ್ಲೆ ಎತ್ತಲ್ಲೆ ಕಿಟ್ಟುನು ಕಾಲ ಮಲ್ಪುಜ್ಜಿ ಕಿಟ್ಟು ಲೆತ್ತಲ್ಲೆ. ಪೋಯೆ ಪೋಯೆ ಪೋಲಿ ಒಡ್ಡೆ ಪೋಯ್ ಎಲ್ಲ ಬಲ್ಲಿ ಎನ್ನಟ್ಟುಗು ದುವಿಲ ಬತ್ತಿ ರಡ್ಡು ಬತ್ತಿ ಬತ್ತಂದು ಮೆಲ್ಲ ಬಲ್ಲೆ. ಮುಗ್ದಿನಿ. ಪಕ್ಷಿಲೆಗ್ ಮಾತ ಮುಲ್ಪ ಇಂಚ ನೀರ್ ದಿನ ಮಸ್ತ್ ಗುಡ್ಡೆಡ್ ಮಸ್ತ್ ಬಣ್ಣ ಮಸ್ತ್ ಪಕ್ಷಿಲುಲ್ಲ. ನಮ್ಮ ಮುಲ್ಪ ನಿಕಲೆ ತೂನ ಗೊತ್ತಾ ಫುಲ್ಲು ಗುಡ್ಡೆನೆ ಗುಡ್ಡೆಡ್ ಏತ್ ಪಕ್ಷಿಲುಲ್ಲ ಅಂತ ಪಂಡ ಸಾಧ್ಯಜ್ಜಿ. ಪಾಪ ಐಕ್ಲೆಗ್ ಮೂಲೊಂಜಿ ನೀರ್ ಇತ್ತುನ ನೀರ್ ತೋಜುನ ಅಂಚು ಐಕಲ್ನ ಬಾಜಲ ಆಂಡಲ ಕಮ್ಮಿ ಅವು ಅಂತೆ ಮೀಯರೆಗ್ಲ ಆಪುಂಡು ಪಂದ್ ರಡ್ಡ್ ಟಬ್ಬುಡು ಬಟ್ಟಿಡ್ ನೀರ್ ಪಾಡ್ದೀತೆ. ಬಲ್ಲೆ ದುವಿ ಬಲ್ಲೆ. ಪ್ರತಿ ಒಂಜಿ ವೀಡಿಯೋ ತೂಪಿನಾಗಲೆ ಪನ್ಪಿನಿ ಯಾನ್. ನಿಗಲ್ನ ಸುತ್ತಮುತ್ತಡು ಒಲ್ಪನೆ ಒಂಜಿ ಖಾಲಿ ಪ್ರದೇಶ ಇತ್ತುಂಡ ಅವ್ಲೊಂಜಿ ಒಯ್ಟಾಂಡಲ ಒಂಜಿ ಬಟ್ಟಿಡ್ ಇಂಚ ನೀರು ಪೂರ ಪಾಡ್ದೀಲೆ. ಪಾಪ ಐಕುಲು ಪಕ್ಷಿಲೆಗ್ ಬಾಜಲ ಆನಗ ನೀರು ಕರೆಕ್ಟ್ ಅಗಲೆ ತಿಕ್ಕುಜಿಡ ಒಲ್ಪ ನಾಡೊಂದು ಪೋಪಿನಿ. ಆ ಪೊರ್ತುಡು ಐಕುಲು ಸೈತುಲ ಪೋವ ಈ ಒಂಜಿ ದೊಂಬುಗು. ಮನುಷ್ಯನ ಜೀವಗೆ ದಾಲ ದಮ್ಮು ಇಜ್ಜಿ ಪಂದಾಂಡ ಈ ಒಂಜಿ ಪೇಪರ್ ದಲ್ಕ ಇತ್ತಿನ ಪಕ್ಷಿಲೆನ ಜೀವಡ್ ದಾದ ದಮ್ಮುಪ್ಪು ಅಂಚ. ಎಂಕುಲು ಏಪಲ ದೀಪ ಒಂಜಿ ಇಡೀ ಅಲ್ಪುಗ ಪಂದ್ ಯಾನ್ ದೀಲೆಕ್ಕೊಡಾಂಡಲ ಸುಮಾರು ಜನ ದೀವಡ್ ಪಂದ್ ಅಂಚ. ಎಂಕಲ್ನ ಜಾಲುಡು ಮರಣಿ ತಂಬಿಲೊಪ್ಪನಗ ಫುಲ್ಲು ಜಾಲುಡು ಅಂಬಿ ಅರ್ದಿತ್ತೆರ್ ಏತ್ ಶೋಕು ಮಲ್ತುದು ಫುಲ್ಲು ನಾಯಿಲು ಎಂಚ ಮಲ್ತಿತ್ತ ತುಲಿ ಫುಲ್ಲು ಜಾಲಡ್ ಅಂಬಿ ಅರ್ದಿತ್ತೆರ್ ಏರ್ಲ ಅರ್ದಿನತ್ತಿ ಎನ್ನ ಗುರ್ಕರ್ಲಿ ಅರ್ದ್ ಪೂರ ಅರ್ದಿನಿ ಅಂಬಿನ ಮಸ್ತ್ ಶೋಕು ಮಲ್ತ್ ಅರ್ದೆರ್. ತುಲೆ ಎಂಕಲ್ನ ಜಿಮ್ಮಿಗ್ ತುಲೆ ಪಾಪ ಏತ್ ಬಾಜಲ ಆವೊಂದುಂಡು. ಜಿಮ್ಮಿ ಬಾಜಲ ಆಪುಂಡ ನಿಕ್ಕ್ ಅಂದಾ ಮಸ್ತ್ ಶೋಕು ಮಲ್ತುದು ಅಂಬಿ ಅರ್ದೆರ್ ಮರಣಿ ಆಂಡಲ ಒಂತೆ ಅಂಬಿ ಒರಿದುಂಡು ಜಾಲುಗ್ ಅಡ್ಪುಗ ಪಂದ್ ಯಾನ್ ಅಡ್ಪೆ ಬನ್ನಿಗ್ ಬೊರ್ಚಿ ಪಂತೆರ್ ಏನಿಗ್ ಪನ್ನಗ ಒಂತೆ ಬೆರಿ ಬೇನೆ ಪೂರ ಆಂಡ ಬಂಗ ಆಪುಂಡು ಆಂದ್ ಲಕ್ಕಲೆ ತೂವೆ ಲಕ್ಕಲೆ ಬೊಕ ಎಂಕ್ ಪನೊಡಾಂಡ ಸತ್ಯ ಪನೊಡಾಂಡ ಅಂಬಿ ಅಡ್ಪರೆ ಬರ್ಪುಜಿ ಅವು ಅರ್ತಿನ ಸರಿ ಆಯಿಜಿಡ ಅವು ಅಂಬಿಲ ವೇಸ್ಟ್ ಆಪುಂಡು ಐಕತ್ರ ಒಂದೇನು ಸಂಡೆ ಅಡ್ಪೆ ಪಂತೆರ್. ಅಂಚನೆ ಇನಿ ಕೈಪ್ ಮಲ್ಪುನ ಬೇಲೆಜ್ಜಿ ಕೋಡೆ ಬಯ್ಯಡೆ ಮಲ್ದಿನ ಕೈಪ್ ಇತ್ತಂಡು ಮರ್ವಾಯಿ ಬೊಕ ಬಸಳೆ ಪಾಡ್ದ್ ಇಲ್ಲಡ್ದ್ ಮರಣಿ ಬರ್ನಗ ಮರ್ವಾಯಿ ಕೊರ್ದಿತ್ತೆರ್ ಅಮ್ಮ ಮರಣಿ ಯಾನ್ ಇಲ್ಲ ಪೋದಿತ್ತೆ ದಾಲ ವೀಡಿಯೋ ಪಾಡ್ದಿಜಿ ದಾಲ ಎನ್ನೊಡ್ಚಿ ದಾಯೆ ಪನ್ನಗ ಒಂತೆ ಸಮಯ ಎಂಕ್ ವೀಡಿಯೋ ಪಾಡ್ರೆ ಮನಸ್ಸಿಜ್ಜಿ ಮನಸ್ಸು ದಾಂತಿನ ಮನಸ್ಸುಡು ಎಂಕ್ ವೀಡಿಯೋ ಮಲ್ಪರೆಲ ಮನಸ್ಸಿಜ್ಜಿ ಅಂಚಾದ್ ಯಾನ್ ಇಲ್ಲ ಪೋಯಿನಲ್ಲಿ ವೀಡಿಯೋ ಮಲ್ದಿಜಿ ನಾನಲ ಏಪಾಂಡಲ ಮಲ್ಪುವೆ ಪೋಯಿನದಗ ಅಂಚೆ ಯಾನ್ ಇಲ್ಲಡ್ದ್ ಮರ್ವಾಯಿ ಅಮ್ಮ ಕೊರ್ದಿತ್ತೆರ್ ಐನ್ ಕನೈದಿತ್ತೆ ಬೊಕ ಬಸಳೆ ನೀರು ಕನತೆರ್ ಐಕ್ ಬಸಳೆಲ ಮರ್ವಾಯಿಲ ಮಿಕ್ಸ್ ಮಲ್ದೆ ಮರ್ವಾಯಿಡ್ ದಾಲ ಆದಾಲ ಮಾಸ ಇತ್ತುಜಿ ದಿನಾದಿತ್ತುಂಡ ದಾನೆ ಮರ್ವಾಯಿಗ್ ತೂಲೆ ಮರ್ವಾಯಿ ಅಂಚನೆ ಎನ್ನಂಜಿ ಮಂಡೆಗ್ ಪಾಡುನ ಎಣ್ಣೆ ಮುಗಿದು ಪೋತುಂಡು ಮಲ್ಪೊಡು ಪಂದುಲ್ಲೆ ತಾರೆದೆಣ್ಣೆಡ್. ಅಂಚನೆ ಯಾನ್ ಈ ಒಂಜಿ ಹೇರ್ ಆಯಿಲ್ ಎಂಚ ಮಲ್ಪುವೆ ಪನ್ಪಿನ ಒಂಜಿ ನಿಗಲ್ನೊಟ್ಟು ಶೇರ್ ಮಲ್ಪುವೆ. ನಿಗುಲ್ಲ ಬೋಡಿತ್ತುಂಡ ಈ ಹೇರ್ ಆಯಿಲ್ ನ್ ಯೂಸ್ ಮಲ್ಪೊಲಿ ದಾಲ ಒಂಜಿ ಸೈಡ್ ಎಫೆಕ್ಟ್ ಇಜ್ಜಿ ನ್ಯಾಚುರಲ್ ಆದ್ ನಮ್ಮ ಕುಜಲ್ನ್ ಕಪ್ಪು ಮಲ್ಪೊಲಿ ಅಂಚನೆ ಉದ್ದಲ ಬರ್ರೆ ಸಾಧ್ಯ. ಯಾನ್ ಮೂಲು ಬೇವು ಸೊಪ್ಪುನು ಇಲ್ಲಡೆ ಆಯಿನಂಚಿನ ಬೇವು ಸೊಪ್ಪುನು ಲಾಯ್ಕ್ ಮಲ್ತುದು ರೋಸ್ಟ್ ಮಲ್ತೆ ಅಂಚನೆ ಒಂಜಿ ರಡ್ಡ್ ಚಮಚ ಮಲ್ಲ ಚಮಚಡ್ ಮೆಂತ್ಯ ಪಾಡ್ದ್ ಅವೆನ್ ರೋಸ್ಟ್ ಮಲ್ತೆ ಅಂಚನೆ ಕೆಂಪು ದಾಸವಾಳಲ ರೋಸ್ಟ್ ಮಲ್ತೆ ಮಾತಲ ಪಾಡ್ದ್ ಉಂದೆನ್ ಕಡೆದ್ ಪೊಡಿನ್ ನೆತ್ತ ಕಡೆದ್ ನಮ ಕನತುಂಡ ಉಂದು ನಮ ಮಲ್ಪುನಂಚಿನ ಎಣ್ಣೆ ಲಾಯ್ಕ್ ಈ ಒಂಜಿ ಸತ್ವ ಮಾತ ಲಾಯ್ಕ್ ಬೇಗ ಒಯ್ತೊಂಬುಂಡು. ಅಂಚನೆ ತಾರಾಯಿದ ಎಣ್ಣೆ ಒಂತೆ ಬೆಚ್ಚ ಆನಗ ಈ ಒಂಜಿ ಪೊಡಿನ್ ಮಾತ ನೆಕ್ಕ್ ಪಾಡೊನ್ಗ ಇಂಚ ಇಡೀ ಇಡೀ ಪಾಡುನೆಕ್ ಇಂಚ ನಮ್ಮ ಪೊಡಿ ಮಲ್ತುದು ಪಾಂಡ ಒಂಜಿ ಹೇರ್ ಆಯಿಲ್ ಲಾಯ್ಕ್ ಒಂಜಿ ಪರಿಮಳಲ ಬರ್ಪುಂಡು ಅಂಚನೆ ಬೇಗ ನೆತ್ತ ಒಂಜಿ ಸತ್ವ ಒಯ್ತೊಂಬುಂಡು. ಇಜ್ಜಿಂಡ ನಮ ಪಾಡ್ನಂಚಿನ ಈ ಒಂಜಿ ಬೇವು ಸೊಪ್ಪು ಮೆತ್ತೆಡೆ ಮಸ್ತ್ ಎಣ್ಣೆ ಒಯ್ತೊಂದುಪ್ಪುಂಡು ಅಂಚನೆ ಅವು ಲಾಯ್ಕ್ ರೋಸ್ಟ್ ಆತುಜಿಡ ಎಣ್ಣೆ ಹಾಳಾಪಿನ ಚಾನ್ಸ್ ಲ ಉಂಡು. ಅಂಚ ತೂಲೆ ಯಾನ್ ನೆಕ್ಕ್ ನನೊಂತೆ ಎಣ್ಣೆ ಪಾಡ್ದ್ ಲಾಯ್ಕ್ ಮಲ್ತುದು ಉಂದೆನ್ ಕೊದ್ಪಾದೆ. ಅಂಚನೆ ಈ ಒಂಜಿ ಹೇರ್ ಆಯಿಲ್ ಲಾಯ್ಕ್ ಕೊದ್ಯೊಡು ಈ ಒಂಜಿ ಎಣ್ಣೆ ಲಾಯ್ಕ್ ನೆಕ್ಕ್ ನೆಟ್ಟ್ ಇತ್ತಿನ ಒಂಜಿ ಅಂಶ ಮಾತ ಈ ಒಂಜಿ ಎಣ್ಣೆಗ್ ಬುಡೊಡು. ಅಂಚನೆ ಯಾನ್ ಮಾತ ಉಂದೆನ್ ಶೋಧಿಸೋದು ಪಾಡಿಯೆ ಯಾನ್. ಅಂಚನೆ ಹೇರ್ ಆಯಿಲ್ ತೂಲೆ ಇಂಚ ಆತುಂಡು ಪಂದ್ ಕಲರ್ ತೂಲೆ ಇಂಚ ಬ್ರೌನ್ ಕಲರ್ ಬೈದುಂಡು. ಯಾನ್ ಮೂಲು ರಾಗಿನ್ ಲೊಂಬುದು ಅಂಚನೆ ರಾಗಿನ್ ಲಾಯ್ಕ್ ಮಲ್ತುದು ನುಂಗಾವೊಡು ಪಂದ್ ದಾಯೆ ಪನ್ನಗ ರಾಗಿ ಒಂಚೂರು ನಮ್ಮ ಆರೋಗ್ಯಗ್ ಬಾರಿ ಎಡ್ಡೆ ಆವುಲ ಇತ್ತೆದ ಈ ಒಂಜಿ ಹೀಟ್ ಪೊರ್ತುಡು ಹೀಟ್ ನಮ್ಮ ಜೀವಗ್ ಮಸ್ತ್ ಉಂದಾಪುಂಡು. ಈ ಒಂಜಿ ದೊಂಬು ಆತ್ ಚುಟಿಲ ಉಂಡು ಐಕತ್ರಾದ್ ರಾಗಿದ ಒಂಜಿ ಯಾನ್ ಒಂಜಿ ರೆಸಿಪಿ ಮಲ್ಪೊಡು ಪಂದ್ ದಾಯೆ ಪನ್ನಗ ರಾಗಿ ಆರೋಗ್ಯಗ್ ಮಸ್ತ್ ತಂಪು. ರಾಗಿಡ್ ನಮ ಜ್ಯೂಸ್ ಮಲ್ಪೊಲಿ ಅಂಚನೆ ರಾಗಿ ಮುದ್ದೆ ಮಲ್ಪೊಲಿ ರಾಗಿ ದೋಸೆ ಮಲ್ಪೊಲಿ ರಾಗಿದ ಚಪಾತಿಲ ಮಲ್ಪೊಲಿ ಪೂರಲ ಮಲ್ಪೊಲಿ. ಆಂಡ ನಮ ಅಂಗಡಿಡ್ದು ಕನಪಿನೆಡ್ದ್ ಇಲ್ಲಡ್ ಇಂಚ ರಾಗಿನ್ ಲಾಯ್ಕ್ ಮಲ್ತ್ ದೆಕೊಂದು ಅಂಚನೆ ಅವೆನ್ ಲಾಯ್ಕ್ ಮಲ್ತ್ ನುಂಗದ್ ಪೊಡಿ ಮಲ್ತಡ ಮಾತೆಕ್ಲ ಯೂಸ್ ಮಲ್ಪೊಲಿ ಪಂದ್ ಯಾನ್ ಮೂಲು ರಾಗಿನ್ ನುಂಗರೆ ಪಾಡ್ದೆ. ದೊಂಬು ಗೊತ್ತಾಂಡ ದಾನೆ ನುಂಗರೆ ಪಾಡಿ ಅಂದ್ ಮುಗಲ ಆಂಡ್ ತಲೆಗ್. ಯಾನ್ ಅವೆನ್ ನುಂಗರೆ ಪಾಡ್ದೆ ಅಂಚ ಅವು ನುಂಗು ದಾವಡು ಅವು ಯಾನ್ ದಾಯೆಗ್ ರಾಗಿನ ನುಂಗರೆ ಪಾಡಿಯೆ ದಾದ ಮಲ್ಪುವೆ. ಇಂದು ನಿಗಲೆಗ್ ನೆಕ್ಸ್ಟ್ ವೀಡಿಯೋಡು ಯಾನ್ ಪಾಡುವೆ. ಅಂಚನೆ ಇನಿತ ಒಂಜಿ ಶಾರ್ಟ್ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್. ಮುಲ್ಲೆ ಫ್ರೆಂಡ್ಸ್, ಮುಲ್ಲು ಎನ್ನ ಕಣನಿ ಅಂಬಿ ಹತ್ತೊಂದುಲ್ಲೆರ್. ಸತ್ಯಲ ಏರಾಣ ತಿಕ್ಕೆರ ಅಂಬಿ ಆಡ್ಪಾರೆ ಜನ ತಿಕ್ಕೆರ. ಜನ ಬೋಡಾಡ ಮೂಲು ಉಲ್ಲೆರ್ ಅಂಬಿ ಆಡ್ಪಾರೆ ಜನ. ರಡ್ಡ್ ದಿನ ದುಂಬು ಕಾಲ್ ಮಲ್ಪುಲೆ, ಅಂಬಿ ಆಡ್ಪಾರೆ ಜನ ಬರ್ಪೆರ್. ಇಲ್ಲಡೆಗೆ ಬರ್ಪೆರ್ ಸೀದಾ. ಇಲ್ಲ ಜಾಲ ಇಡೆ ಬತಾರ ಪುನಃ. ಜಿಮ್ಮಿ, ನಿಕ್ಕಲ ಅಂಬಿ ಪಾಡ್ದೇರಾ ಜಿಮ್ಮಿ? ಉಂದಾಯ್ ನಿಕ್ಕ ಪಾಡ್ದಿನಿ ಜಿಮ್ಮಿ? ಪೋರ್ದ ತೀರಿಂತುನೇಕ ಅಂಬಿ ಅಂಚ ಆಡ್ಪುಂಡುಲು. ಎಂಕ್ ಆಡ್ಪರೆ ಉಡ್ಪುಜೆರ್. ಎಂಕ್ ಸಾಕಾಡ ಬಲ್ಲಿ ಬೇರೆ ಬೇನೆ ಆಪುನತೆ. ಎಂಕ್ ಎನ್ನ ಕಣನೇ ಆಡ್ಪು ಒಡೆದಿ ಬಂಗಾರ ಅಲ್ಲಿ ಒಲ್ಪಣ್ಣ ತಿಕ್ಕ್ಯರ ಇಂಚಿನ ಕಣನೆ ಎರೆಗಾಂಡಲ. ಒಂಜಿ ಶಾರ್ಟ್ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ತುಳುವೇದಿಗ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ಎನ್ನ ವೀಡಿಯೋ ತೂಯಿನ ಮಾತೆರೆಗ್ಲ thank you for watching.